ನಮಸ್ಕಾರ ಎನ್ನ ಮಾತನ್ನ ಕಣಕ್ಲಿ ನಿಗಲೆನ್ನ ವಿಡಿಯೋ ಸುರು ತುಪ್ಪುನಾಡ ಅತ್ತಂದ ಇತ್ನಾಟ ತೂದು ಸಬ್ಸ್ಕ್ರೈಬ್ ಮನ್ಪಂದು ಇತ್ತಿನಾಡ ಕೆಂಪುದ ಬಟನ್ ಒತ್ತುದು ಇಂಕು ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ವಿಡಿಯೋ ಒಂಜಿ ಲೈಕ್ ಕೊರಲಿ ಇಷ್ಟ ಕೊರಲಿ ಲೈಕ್ ಕೊರಲಿ ಅಂಚನೆ ನಿಗಲಿನ ದೋಸ್ತಿನಕ್ಲಿ ಮತ್ತು ಈ ವಿಡಿಯೋದ ಲಿಂಕ್ನ ಕಡಪುಡ್ಲಿ ಅಂಚನೆ ಈ ವಿಡಿಯೋನ ಪೂರ್ತಿಯಾದ ತೂದು ಅಕೇರಿ ಮಟ್ಟದ ಎಂಚಾಂಡು ಎಡ್ಡಾದ ಜಪಂಡು ನಿಕ್ಲಿನ ಅಭಿಪ್ರಾಯ ಕಮೆಂಟ್ ಬರೆದು ಪಾಡಲಿ ಅಂಚನೆ ಬಲಿ ನಿತ್ಯ ವಿಡಿಯೋ ಸ್ಟಾರ್ಟ್ ಅಂಪ. ಈ ವಿಡಿಯೋಡು ಮಹಾಮಲೊಂಜಿ ನಿಗೂಢ ರಹಸ್ಯ ಅನ್ಪನೊಳಿ ಅಂಚಿತ್ತನೊಂಜಿ ನಿಗೂಢ ರಹಸ್ಯನ್ ಬಿಚ್ಚಿಡು ನಂಚಿನ ಪ್ರಯತ್ನ ಅಂಡ ಬುಡ್ಪದು ತೋಜಾನಂಚಿನ ಪ್ರಯತ್ನ ನಿಗಲು ತೂದುಪಾರು ಯಾನು ಆತ್ ಕಲ್ತದೆ ಈತ್ ಕಲ್ತದೆ ಎಂಕ್ ಬೇಲೆ ತಿಕ್ಕದಿಜಿ ಯಾನೆ ಆತ್ ಪ್ರಯತ್ನ ಮಂತೆ ಈತ್ ಟ್ರೈ ಮಂತೆ ಓಳ್ಳ ತಿಕ್ಕದಿಜಿ ಅಂಚಾಂಡು ಇಂಚಾಂಡು ತಡೆ ತಡೆ ಬತ್ತಂಡು ಯಾನೊಂಜಿ ದಾದಾನೊಂಜಿ ಬೈಕ್ ತೆಪ್ಪುಡು ನೆನ್ನೆ ಆಯ್ಜಿ ಎಂಕ್ ಯಾನ ಲೈಫು ಒಂಜಿ ಎಂಚಿನೊಂಜಿ ಪ್ರಯತ್ನ ಮಂತನಳ ಅವಾಗ ಪ್ರತಿಫಲ ಅಜ್ಜಿ ಪಂಪನಂಚಿತ್ತಿನ ನಿಖಿಲಕ್ಕೆ ಎಂದುಪ್ಪಾರು ಅತ್ತ ನಿಖಿಲಿಲ್ಲ ಅಂಚಿತ್ತನೊಂಜಿ ಸಂದರ್ಭ ತಿಕ್ಕಲ್ ದುಪ್ಪಾರು ಅಂಚಿನ ಕಷ್ಟ ಅಂಚನ ಈ ಪ್ರತಿಫಲ ಬೊಕ್ಕ ಪ್ರಯತ್ನಲ ಪ್ರತಿಫಲಗಳ ಎಂಚ ಸಂಬಂಧ ಅವು ರಡ್ಲ ವಿರೋಧ ಆದುಂಡ ವಿರೋಧ ಪದನ ಪ್ರಯತ್ನಲ ಪ್ರತಿಫಲನ ವಿರೋಧ ಪದನ ಅತ್ತು ಪ್ರಯತ್ನ ಪ್ರತಿಫಲ ಒಂಜೆ ಅದು ಅವು ನಮಗೆ ತಿಕ್ಕಂದುಂತೆರೆ ಕಾರಣ ಕೆಲವರಿಗೆ ಏನು ಲಕ್ಕರು ಅಪ್ಪ ಅಂಚ ಯಾನು ನೀಟ್ ಬರೋದಿಲ್ಲ ಡಾಕ್ಟರ್ ಅಪ್ಪ ನೆಕ್ಸ್ಟ್ ಇಯರ್ ಡಾಕ್ಟರ್ ಆದುಪ್ಪಿ ಟ್ರೈನಿಂಗ್ ಉಪ್ಪಿ ನಮ್ಮಂಚತ್ ಕೆಲವರು ನೀಟ್ ಅತ್ತು ಎಂಚಿನವರೆಂಡಲ್ಲ ನೀಟು ಲೆಜ್ಜಿ ಪೀಟು ಲೆಜ್ಜಿ ತಿಕ್ಕು ನೆಜ್ಜಿ ಒಂಜಿ ಎಂಜಿ ಸ್ಕೂಟರ್ ಎಪ್ಪುಡುದೇನಡ ಆಪಿಚಿ ಏತು ಪ್ರಯತ್ನ ಅಂತನಡ ಆಪಿಚಿ ಅವಕ್ಕೆ ಕಾರಣ ದಾದ ಐಟ್ ದಾದ ಒಂಜಿ ನಿಗೂಢ ತುಂಡು ಆ ನಿಗೂಢದ ದಾದ ಪಂದು ಈ ವಿಡಿಯೋ ತೋಂದು ಬರ್ಕ ದಾಯಪಂಡ ನಮಕ್ ಮಾತಿರಲೊಂಜಿ ಆಸೆ ಉಪ್ಪು ಇಂಚಾವಡು ಯಾನ್ ಇಂಚಾವಡು ಯಾನ್ ಆತ್ ಕಲ್ತದೆ ಈತ್ ಕಲ್ತದೆ ಯಾನ್ ಲಂಚನೆ ಅತ್ ಕಲ್ತದೆ ಈತ್ ಕಲ್ತ ಬಂದು ಎಂಗಿಲ ಕಿಲೋಮೀಟರ್ ದಾಲ ಬೇಲೆ ತಿಕ್ಕುಚಿ ತಿಕ್ಕದು ಜಿತ್ತೆಲೆಚ್ಚಿ ಅಣ್ಣ ನಮ್ಮೊಂಜಿ ಇತ್ತನಂಚಿ ಜೀವನಡ ಯಾನ್ ಸಂತೋಷ ಪಡೋದಿಲ್ಲ ಅಂಚನೆ ಬಕ ಲಾಸ್ಟ್ ಮುರಣವ್ರು ಹೆಂಗೆ ತಿಕ್ಕುತ್ತೆ ನೀಟು ಬರೋದು ಅದನ್ನು ಸಿವಿಲ್ ಇಂಜಿನ್ ಎಂಚಿನ ಯಾರಿಸ್ಬೋದಿತ್ತಿಗೆ ಆಯ್ತು ಲಾಸ್ಟ್ ತಿಕ್ಕಿಜಿ ಬೇಲೆ ತಿಕ್ಕಿಜಿ ಅಂಜ ಸುಮಾರು ಟ್ರೈ ಮಂತೆ ಆ ದಿವಸ ಟ್ರೈ ಮಂತೆ ತಿಕ್ಕಿಜಿ ಬಂದು ಆಯ್ತೆ ಮೀನು ಮಾರೋದಿಲ್ಲ ಎಂಡ ಆಯ್ಪಂಡಿನ ಅಂಚಿನ ಸತ್ಯ ಆಯ್ಪಂಡಂತೆ ನಮ್ಮ ಏತ್ ಪ್ರಯತ್ನ ಅಂತ ಪ್ರತಿಫಲ ಇಜ್ಜಿ ಮಾರೆ ಪಕ್ಕಡ ಪ್ರಯತ್ನ ಪ್ರತಿಫಲವನ್ನು ಪಕ್ಕಡವು ಅವು ಮಾತ್ರ ಇತ್ತನಕ್ಲೆ ಕಾಂಡು ಒಂಜಿ ರೀತಿ ಆಯ್ಪಂಡ ಕರೆಕ್ಟ್ ಇತ್ತನಕ್ಲೆ ಬಂಡ ಕಾಸು ಇತ್ತನಕ್ಲೆ ತುಳೆ ಈ ಪ್ರತಿಫಲ ಬಗ ಪ್ರಯತ್ನ ಒಂಜಿ ಕತೆ ಪನ್ಪೇನು ಕತೆ ಒಂಜಿ ವಿಷಯ ಪನ್ಪೆ ಅಪನ್ನಿಕ್ಲೆ ಗೊತ್ತಪ್ಪ ಈ ಪ್ರತಿಫಲ ಬಕ ಪ್ರಯತ್ನ ದಾದ ಬಂದು ಒರಿ ಲಾಟ್ರಿ ದಿತ್ತೆ ಐನ್ರು 10 ರೂಪಾಯಿದ ಲಾಟ್ರಿ 10 ರೂಪಾಯಿದ ಲಾಟ್ರಿ ದಾಲಜ್ಜಿ 10 ರೂಪಾಯಿದ ಲಾಟ್ರಿ 50,000 ಒಪ್ಪು ಲಕ್ಕಣ ಅಂಜನೆ 30 ರೂಪಾಯಿದೇಟು ಇದು 1 ಲಕ್ಷ ತಿಕ್ಕೊಂಡು 50 ರೂಪಾಯಿದೇಟು ಒಂದು ಜಾಸ್ತಿ ತಿಕ್ಕೊಂಡು 1.5 ಲಕ್ಷ ತಿಕ್ಕೊಂಡು ಅಂಜನೆ 500 ರೂಪಾಯಿದೇಟು ಏತಪ್ಪ 5 ಲಕ್ಷ ತಿಕ್ಕೊಂಡು 1,000 1 ಕೋಟಿ ತಿಕ್ಕೊಂಡು ಇಂಬಿಗೆ ಆಸೆ ಇಂಬಿ ತೆಪ್ಪುನಿ ಆಪಲ 20 ರೂಪಾಯಿದ ಲಾಟ್ರಿ ತೆಪ್ಪುನು ಇದು 1 ಲಕ್ಷ ಐಟು ತಿಕ್ಕು ಅಂಚಿತ್ತನ ಲಾಟ್ರಿ ಆ ಲಾಟ್ರಿ ತೆಪ್ಪುನ ಆ ಏನು ನಿಂಚ ಎಂಕುಂದಿಟ್ಟು 1 ಕೋಟಿ ತಿಕ್ಕು ಯಾನು 50 ರೂಪಾಯಿದ ಲಾಟ್ರಿ ತೆತ್ತೆ ಒಂದೆಟ್ಟು ಎಂಕು 1 ಕೋಟಿ ತಿಕ್ಕೋಡು ಡೈಲಿ ದೆತ್ತೆ ಅದು ಸೈಪಿ ಮುಟ್ಟಲು ತೆತ್ತೆ ಪ್ರಾಯ ನಟಲು ತೆತ್ತೆ ಹಾಗೆ ಆ 50 ರೂಪಾಯಿದೆಟ್ಟು ಹೊರ ತಿಕ್ಕನು 1 ಲಕ್ಷ ಒಂಜಿ ಬರತ್ನಾಡು 1 ಲಕ್ಷ ತಿಕ್ಕನ ಹಾಗೆ ಅದು ಬಂದು ಆಯನ ಟಾರ್ಗೆಟ್ ಇಂಚಿನ 50 ರೂಪಾಯಿದ ಲಾಟ್ರಿಡು 1 ಕೋಟಿ ತಿಕ್ಕೊಡು ಲಾಸ್ಟ್ ಬುಡಿದಾಗಿ ಕೇಂಡೆ ಆ ಲಾಟ್ರಿ ಮ್ಯಾನೇಜರ್ ನಮ್ಮರೆ ಯಾನು ಈತ್ ಸಮಯದ ಎತ್ತೆ 50 ರೂಪಾಯಿದ ಲಾಟ್ರಿ ತಂದುಲ್ಲ ಇಂಕ ಹೊರನಲ್ಲ 1 ಕೋಟಿ ತಿಕ್ಕದನ ಈರೇ ಬನ್ಲಿ ಅವನೊಂದು ಪೊಕ್ಕಡತ ನಿಗ್ಲ ಲಾಟ್ರಿ ಸುಳ್ಳಾತ ನೆಟ್ಟು ದಾಲಜ್ಜಾತ ಅಂಜನ ಲಾಟ್ರಿದ ಮ್ಯಾನೇಜರ್ ಬಂದು ಸುಳ್ಳು ದಾಲಜ್ಜಿ ಮಾರೆ ಲಾಟ್ರಿ ತಿಕ್ಕೊಂಡು 50 ರೂಪಾಯಿ ಎತ್ತ ಏನೋ ಇದು 50 ರೂಪಾಯಿದೆಟ್ಟು ನಿಗ್ಗಿ 1 ಕೋಟಿ ತಿಕ್ಕ ಸಾಧ್ಯ 50 ರೂಪಾಯಿದೆಟ್ಟು ಜಾಸ್ತಿ ಬಂದು 1 ಲಕ್ಷ ತಿಕ್ಕೊಂಡು 50 ರೂಪಾಯಿದೆಟ್ಟು ಹಾಕಿ ಏರಿದ ಮಲ್ಲ ಬಹುಮಾನ ಪಂಡ 1 ಲಕ್ಷ ಅವನಿಗೆ ತಿಕ್ಕದನತ ನನ್ನ ತಾನೆ ಕುಡಿಕೆ ಆರಾಮ ಜಾಲಿ ಮಾಡ್ಕೊಳ್ಳೇತ ಅಂಜನ ಮೇ ಗೊತ್ತಾಂಡು ಮೆಚ್ಚಿಟ್ಟು ಆಯ್ತು 50 ರೂಪಾಯಿದೆಟ್ಟು ಹಾಕಿ ಏರಿದ ಮಲ್ಲ ಬಹುಮಾನ ಪಂಡವು 1 ಲಕ್ಷ ಐದು ತಿಕ್ಕುಚಿ ನಮ್ಮಲ ದೇ ಪರಿಸ್ಥಿತಿ ಉಳ್ಳ ನಮ್ಮ ಎನ್ನುಂದಾದ ನಮ್ಮ ಪ್ರಯತ್ನ ಮಾಡ್ತುಂಡ ನಮ್ಮ ಲೈಫ್ ಇಂಚ ಉಂಡು ವಾ ಪರಿಸ್ಥಿತಿ ಉಂಡು ನಮ್ಮ ವಾ ಯೋಗ್ಯತೆ ಉಳ್ಳ ನಿಗ್ಲೆ ಈ ಕಥೆ ರೀತಿ ಅರ್ಥವು ನಮ್ಮಲ ಇಂಚಿನ ಒಂಜಿ ನರಮಣಿ ಈ ಲಾಟ್ರಿ ಎತ್ತ ನಾನು ಅಂಚಿನ ದತ್ತಪಂಡ ನಮಗೆ ಯೋಗ್ಯತೆ ಇಜ್ಜನ್ನಂಚಿನ ಕೆಲಸ ನಮ್ಮ ನಾಡೊಂದು ಪಾಪ ಓಲು ನಮ್ಮ ಯೋಗ್ಯತೆ ಇಜ್ಜನ್ನಂಚಿನ ಕೆಲಸ ನಾಡೊಂದು ಪಾಪನ ಅವಳು ನಮ್ಮ ಫೈಲ್ ಆಪನ ಬಗ್ಗೆ ಏತು ಪ್ರಯತ್ನ ಮಂತನ ನಮಗೆ ಯೋಗ್ಯತೆ ಇಜ್ಜಿನ ಎಂಚಿ ಪ್ರಯತ್ನ ಪ್ರತಿಫಲ ತಿಕ್ಕಂಡು ഒരു ഡോക്ടർ ആരെ നീറ്റ് എക്സാം പറയണല്ലോ ആയിട്ട് പൂരട്ട് പാസ്സാണല്ലോ ಆಗ ಲಾಸ್ಟ್ ಡಾಕ್ಟರ್ ಬೇಲೆ ತಿಕ್ಕಿ ಜಾನೆ ಅವ ಆಗ ಯೋಗ್ಯ ತಿಜ್ಜಿ ದಾನೆ ಯೋಗ್ಯ ತಿಜ್ಜಿ ನೀಕ್ಲಿಗೆ ನೋಡು
దాని ಯೋಗ್ಯತೆ ಇಜ್ಜಿ ಪಂಡ ಆಡ ಕಾಸು ಇಜ್ಜಿ ಕಾಸು ಪಂಡ ಯೋಗ್ಯತೆ ಇತ್ತಿಂದಂಡ ಅವಳಾಗಿ ಬೆನೋಲಿ ನಾ ಪಂಡ ಅವಳು ಡಾಕ್ಟರ್ ಅನ್ನಾಗೆಲ್ಲಂಜಿ ಮೆಡಿಕಲ್ ಕಾಲೇಜ್ ಎಂಕ್ಲು ಇತ್ತಿದ್ದು ಸಂಬಳ ಕೊರ್ಪಣಿಕ್ಲಿ ಅಂಜಾನ ತುರ್ಕುನಿಕ್ಲಿ ಇದು ಕೊಟ್ಟಿ ಕೊರೋಡು ಈ ಬಡವೆ ಎಂಬೆ ಬಂಗಾಡು ಇಂಚಿನ ಪನ್ಪೇರು ಎಕ್ಸಾಮ್ ಬರೀತೀನಿ ಏರೇನ ಸಾಲ ಮೂಲ ಅಂತ ಎಕ್ಸಾಮ್ ಬರೀತೀನಿ ಎಲ್ಪೇನ್ ಸಾರು ಕೊಡ್ದು ಎಕ್ಸಾಮ್ 1 ಲಕ್ಷ ಕೊಡ್ದು ಎಕ್ಸಾಮ್ ಬರೀತೀನಿ ಕೂಡ ಅವಳು ಒಂಜಿ ಕೊಟ್ಟಿ ಕೊರೋಡು ನಾಡ ಮಾರ್ಕ್ ತುಪ್ಪು ಜೀರೇ ಇರಲ್ಲ ಕಾಸೇ ತುಪ್ಪು ಮಾತೇ ಇರಲ್ಲ ಅಂಚೆ ಅದು ನಮಗೆ ಯೋಗ್ಯತೆ ಇಂಚಿನ ನಮ್ಮ ಏತಿನ ಮಟ್ಟಡುಲ್ಲ ನಮ್ಮ ಪಾಪದಗಳ ಲೆಕ್ಕದ ಕಲ್ತಾನೆ ಪತ್ತನೆ ಕಲ್ತದೆ ನಮ್ಮ ಒಂಜಿ ಮೆಕ್ಯಾನಿಕ್ ಆದ ಪೋಲಿ ಒಂಚೂರು ಮೊಳ್ಳಕ್ಲ ಮೀಡಿಯಮ್ ದಕ್ಲ ಒಂಜಿ PUC ಕಲ್ತ ಒಂಜಿ ಅಂಚಿನ ಸೇಲ್ಸ್ ಇದ ಅಂಚಿನ ಬೇಲ ಮನ್ಪೊಲಿ ಅದನ್ನ ಮೊಳ್ಳ ಅಡ್ಡ ಶ್ರೀಮಂತರ ನಮಗೆ ಡಾಕ್ಟ್ರು ಇಂಜಿನಿಯರಿಂಗ್ ಅಂಚಿನ ಮತ ಮನ್ಪೊಲಿ ಅವು ನಮ್ಮ ಯೋಗ್ಯತೆ ನಮ್ಮ ಏತಿನ ಮಟ್ಟ ಜೀವನ ಜೀವಿಸಂದ್ರು ನಮ್ಮ ಹಿರಿಯಾಕ್ಲೆ ಏತಿನ ಕಾಸುಡುಳ್ಳಿ ಏತಿನ ಸ್ಥಾನಡುಳ್ಳಿ ಚಿತ್ರ ನಮ್ಮ ಬಡವಿರನ ಲೆಕ್ಕದ ಕೆಲಸ ಮಂತಾನೆ ಐಟಿ ಸಂತೋಷ ಪಟ್ಟುಡು ಮೀನು ಮಾರದು ಉಜಿರ್ ಬಜ್ಜಿನ ಅವಳು ಒಂಜಿ ಬೇಲೆ ನಾವು ಗುಜಿರ್ ಬಜ್ಜಿನ ನಾಯಿ ಪಂಟ್ನಾಡಿ ಪನಾಡಿ ನಮಗೆ ತಿಕ್ಕು ಜರಾಡು ಸಾರ ಗುಜಿರ್ಡು ಫ್ರೀಗೆ ತಿಕ್ಕುನ ಕಾಸತ್ತವು ಮೊಳ ಇಂಜಿನಿಯರಿಂಗ್ ಕಲ್ತಿನ ಅಂಚ ಸಂಬಳ ಈ ಗುಜಿರ್ಡು ತಿಕ್ಕುನಿಕ್ಲೆ ಗೊತ್ತಿಚ್ಚಿ ಅಂಚೆ ಹಿಡ್ದು ಅದು ನಮ್ಮ ಓಯೋ ಬೇಲಿಡ್ಲ ನಾಚಿಕೆ ಮಲ್ಪ ಪಂದೆ ಬೇಲ ಮಂತನಂಡನೆ ಅವು ನಮ್ಮ ಗುರಿ ಇಜ್ಜಿಂದಂಡ ನಮ್ಮ ಇಂಚನೆ ಇಂದೇನು ಕಾತಂದ್ರು ನಮಗೆ ಬೇಲೆಲ್ಲ ತಿಕ್ಕಂದ್ರೆ ನಮ್ಮ ಪ್ರಯತ್ನ ಎಲ್ಲ ಪುಸ್ತಕ ಬಕ ನಮ್ಮ ಕಡೆ ಜಲ ಯಾನ್ ಈತ್ ಪ್ರಯತ್ನ ಮಂತೆ ಮಾರೆ ಹಿಂಗೆ ಕೊಂಜಿ ಬೇಲೆಲ್ಲ ತಿಕ್ಕಿ ಪ್ರಯತ್ನ ಅಲ್ಲ ಪ್ರತಿಫಲ ಇಜ್ಜಿ ಪ್ರಯತ್ನ ಕಡೆ ಮನ್ಪುಡ್ಚಿ ಇರಲ್ಲ ಮನ್ಪ ಮಾತೇರಲ್ಲ ಸ್ಟಾಪ್ ಮಂತ್ನತ್ತು ಅಕ್ಕಳ ಇಂಜಿನ ಹೋಗಿದ್ದು ಅಕ್ಕಿ ಪ್ರಯತ್ನ ಮಾಡ್ಬೇಡ ಈಗ ಏನೊಂಜಿ ರಿಕ್ಷಾ ಹೆಂಗೆ ಗೊತ್ತುಂಡು ಏನು ರಿಕ್ಷಾಗೆ ಟ್ರೈ ಮಾಡ್ಬೇಡ ಹೆಂಗೆ ತಿಕ್ಕೊಡು ದಾಯಿ ಏನು ಯೋಗ್ಯತೆ ಉಂಟು ಯಾನ್ ರಿಕ್ಷಾ ಬಿಡು ನಾನು ಡಾಕ್ಟರ್ ಅವ್ರು ಬಂದು ಪೋಯಿಂದ ಡಾಕ್ಟರ್ ಯಾರು ಸಾಧ್ಯ ನಮ್ಗೆ ಇಂಚಿನ ಆಯ್ತು ಮುಂಕು ಬಾಯಿ ಗೊತ್ತುಂಡು ನಮಗೆ ನೆನ್ಸ್ತುರುಟು ನಮ್ಮ ತೇರುಡು ನಮ್ಮ ಇಂಚಿನ ಯೋಗ್ಯತೆ ಉಂಡು ಆ ಯೋಗ್ಯತೆಗೆ ತಕ್ಕಂಚಿನ ಬೇಲೆ ನಮ್ಮ ಮೊಳ್ಳಾಗ್ಲ ನಮ್ಮ ಮೊಳ್ಳ ಬೇಲೆ ಎಲ್ಲಿ ಆಗ್ಲನ ಇಲ್ಲೇ ಬೇಲೆ ದಾಯಿ ಬಂಡ ಎಲ್ಲಿಗೆ ಮೊಳ್ಳ ಬೇಲೆ ತಿಕ್ಕಿರ ಸಾಧ್ಯ ದಾಯ ಬಂಡ ಅಡೇತನ ಅವಳು ಈತು ಕೋಟಿ ಕೊಡಲ 10 ಕೋಟಿ ಕೊಡಲ ಪನ್ಪೇರ ನಮ್ಮ 10 ಕೋಟಿ ಕೊಟ್ಟು ನಮ್ಮ ಜೀವನನೇ ಒಂಜಿ ಒಂದು ಅದ್ಭುತ ಮನಸ್ಸು ಮನ್ಪೇರ ನಮಗೆ ದಿಕ್ಕಿಜಿ ಕೋಟಿಗೆ ಆಡಾಗೇಂದ ಏರನ್ ಕೆರೆದು ಕಾಣಬಹುದು ಕೋಟಿ ಕೊಟ್ಟು ನಾಗಿ ಅಂಜಾಯ್ ನಡೆದದು ಈ ಪ್ರಯತ್ನ ಆಗಲ ಪ್ರತಿಫಲ ಆಗಲ ಮುಖ್ಯವಂಚಿನಂಜಿ ಮಿಡ್ಲ್ ಬ್ರೋಕರ್ ಮಿಡ್ಲ್ ಒಂಜಿ ವಿಷಯ ಪಂಡ ಮೈನ್ ವಿಷಯ ಪಂಡ ನಮ್ಮ ಯೋಗ್ಯತೆ ಇಜ್ಜಂದು ಎತ್ತು ಪ್ರಯತ್ನ ಮಂತದ್ಲ ದಾಲ ಪ್ರಯೋಜನ ಇಜ್ಜಿ ಬಗಲಾಶ ನಮಕ್ ಬಲ್ಲೇ ಗತಿ ತಪ ನಾನು ಈತ ಪ್ರಯತ್ನ ಮಂತೆ ಇಂಕ ಲೈಫ್ ಗುರ್ಚಿ ಯಾನ್ ಪಾಪೆ